ॐ नमो भगवते वासुदेवाय। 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 नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं ततो जयमुदीरयेत्। ततो जयामुदीरयेत्। नष्टप्रायेष भद्रेषु नष्टप्रायेष भद्रेषु नित्यं भागवत सेवया नित्यं भगवत्सेवया। भगवती उत्तमा श्लोके भगवत्यां भक्तिर्भवति नैष्टिकी। भक्ति भगवती नैष्ठिकी। हरे कृष्ण प्रभु जी। हरे कृष्णा मातरेग्ला हरे कृष्णवे कृष्ण हरे कृष्णा मातरेग्ला हरे कृष्णा ಶ್ರೀಮದ್ ಭಾಗವತಂ ಕ್ಲಾಸು ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ ಮಾತರೆಗ್ಲ ಮುಲ್ಪ ಶ್ಲೋಕ ತೋಜುಂಡು ಅಂಚಂದು ಭಾಗವತಡೆ ಬರ್ಪುನ ಶ್ಲೋಕ ಶ್ರೀಮದ್ ಭಾಗವತಂದ 12ನೇ ಸ್ಕಂದದ 12ನೇ ಅಧ್ಯಾಯದ ಅಜಿಪನೆ ಶ್ಲೋಕ ಅಂಚದ ವಿಶೇಷ ಪಂಡ ಆ ದಿನ 2 ದಿನ ವಿಶೇಷ ಫಲಗೆ ಭಾಗವತಂ ಐನ್ ಮುಲ್ಪ ಪನ್ಪೇರು ಬಾರಿ ಸ್ಪಷ್ಟವಾದ ಪನ್ಪೇರು ದಾಯಪಂಡ ಈ ಶ್ಲೋಕದ ದ್ವಾದಶ್ಯ ಫಸ್ಟ್ ಶಬ್ದ ಬರ್ಪುಂಡು ಏಕಾದಶ್ಯ ಸೆಕೆಂಡ್ ಬರ್ಪುಂಡು ಅವೇ ಅಂಚದ ದಾದಪನೊಂದುಲ್ಲೇರು ದ್ವಾದಶ್ಯಾಂ ಏಕಾದಶ್ಯಾಂ ವಾ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ಪಠತ್ಯನಶ್ನನ್ ಪ್ರಯತ ತತೋ ಭವತ್ಯ ಪಾತಕಿ. ಈ ಭಾಗವತನ ಏಕಾದಶಿತ ದಿನ ದ್ವಾದಶಿತ ದಿನ ತಾನೇ ಕೇನುನಯೇ ದೀರ್ಘವಾಯಿನ ಆಯುಷ್ಯನ ಖಂಡಿತವಾದ್ಲ ಹೊಂದುವೆ. ಶುಣ್ವನ್ ಪಂಡ ಕೇನುನಾಯ್ ಆಯುಷ್ಯವಾನ್ ಅದೇ ವಾನ್ ಪಂಡ ಹೊಂದುದುಲ್ಲೇರ ಆಯುಷ್ಯ ಹೊಂದುನಾಕ್ಲ ಆ ಪೇರಿಗೆ ಭವೇತ್ ಭಾರಿ ಸ್ಪಷ್ಟವಾದ ಪನ್ಪೇರ್ ಅಂಚೆನೆ ಉಪವಾಸ ಮನ್ಪುನಾಗ ಅದೇ ಅಂಚದ ಪಂಡ ನಮ್ಮೈತೆ ಏಕಾದಶಿ ತಾನಿ ನಮ್ಮ ಭಗವದ್ಗೀತಾ ಪಠನ ಮನ್ಪ ಅದೇ ಶ್ಲೋಕ ಫುಲ್ ಪಠನ ಮನ್ಪ ಅಂಚೆನೆ ದ್ವಾದಶಿ ತಾನಿ ಭಾಗವತಂ ಪಠನ ಮನ್ಪ ಫುಲ್ ಒಂಜಿನೇ ಸ್ಕಂದ ಇತ್ತೆ 2ನೇ ಸ್ಕಂದಲ್ಲಿ ಚಾಲ್ಮಂದ ಒಂಜಿನೇ ಸ್ಕಂದಡ್ ಏತ ಅಧ್ಯಾಯ ಉಂಡು ಟೋಟಲ್ ಪಲ್ಲೆ ಚಾಟ್ ಬಾಕ್ಸ್ ಒಂಜಿನೇ ಸ್ಕಂದಡ್ ಏತ ಅಧ್ಯಾಯ ಉಂಡು ಟೋಟಲ್ ಹರೇ ಕೃಷ್ಣ 19 ವೆರಿ ಗುಡ್ ಅದೇ 2ನೇ ಸ್ಕಂದ ಏತ ಅಧ್ಯಾಯ 10 ಅದೇ ಟೋಟಲ್ ನಮ್ಮ 21 ಅಧ್ಯಾಯ ಇತ್ತೆ ನಮ್ಮ ಟೋಟಲ್ ಭಾಗವತ ಉಂಡು 335 ಅಧ್ಯಾಯ ಉಂಡತೆ ಮಸ್ತ್ ಭಾಗ್ಯವಂತರು ಅದೇ ಭಾಗವತ ಓ ಪಠನ ಮಂತರ್ತಿಕ್ಕು ನಾ ಪನೋಡನೆ ಬಡ್ಸಿ ಅಹೋ ಭಾಗ್ಯಂ ಮಲ್ಲ ಭಾಗ್ಯಂ ಅಂಚದ ಉಪವಾಸ ಮನ್ಪುನಾಗ ಇದನ್ನ ಲಕ್ಷ್ಯ ಕೊಡ್ದು ಪಠನ ಮನ್ಪುನಾಯೇ ಬಾರಿ ಸ್ಪಷ್ಟವಾದ ಪನ್ಪೇರ ಪಠತ್ಯನಶ್ನನ್ ಪ್ರಯತಃ ತಥೋ ಭವತ್ಯ ಪಾತಕಿ ಅಂಚದ್ ಪೂರಾ ಪಾಪಲ ಹಿಡಿದು ಬಿಡುಗಡೆ ಹೊಂದುದು ಆಯೆ ಪುನೀತ ಆಪೆಗೆ ಪಣ ಆಯ್ ಶುದ್ಧ ಆಪೆ ಪಣ ಆತು ಮಹತ್ವರ್ದು ಕೂಡ ನಾವು ಈ ಶ್ರೀಮದ್ ಭಾಗವತಮು ಅಂಚದ್ ನಮ್ಮ ಇತ್ತೆ ಪಂಡ ಓ ಅಧ್ಯಾಯಡುಲ್ಲ
ಮೂಜಿನೇ ಸ್ಕಂದಡುಲ್ಲ ಅಂಚದ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಅಧ್ಯಾಯ ಉಲ್ಲ ಅಂಚದ ಮೂಜಿನೇ ಸ್ಕಂದದ 25ನೇ ಅಧ್ಯಾಯ. ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ. ಅದೇ ಅಂಚದ ಇಟ್ಟು ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿಗ ಬಾರಿ ಪೊರ್ಲುಡು ವಿವರಣೆನ್ ಕೊರ್ಪೆರ ಭಕ್ತಿದ ಶ್ರೇಷ್ಠತೆನ ತೆರಿಪಾದ್ ಕೊರ್ಪೆರ. ಭಕ್ತಿ ಏತ್ತೊಂಜಿ ಶ್ರೇಷ್ಠವಾಯ್ನ ಅಂಡ್ ಬಾರಿ ಪೊರ್ಲುಡು ಮುಲ್ಪ ಎಕ್ಸ್ಪ್ಲೇನ್ ಮನ್ಪೆರ. ಅಂಚ ನಮ್ಮ ಕೋಡೆ ನಮ್ಮ 37-38ನೇ ಶ್ಲೋಕ ತುತ್ತ. ಇನಿ ನಮ್ಮ 34-40ನೇ ಶ್ಲೋಕದ 2 ಶ್ಲೋಕದ ವಿಷಯ ನಮ್ಮ ಚರ್ಚೆ ಮನ್ಪುಗ ಏನಿತ ಕ್ಲಾಸ್ ಇಡವೆ. ಅಂಚದ ಅಂಚೊಂದು ರಡ್ಡುಲ ಒಟ್ಟಿಗೆ ಉಂಡು ಶ್ಲೋಕ. ಅಂಚದ ನಮ್ಮ ಇದೇನು ಪಠನ ಮನ್ಪುಗ ಯಾನ್ ಮೂಜು ಸರಿ ರಿಪೀಟ್ ಮನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಇದೇನ್ ರಿಪೀಟ್ ಮನ್ಪುಗವೆ. ಹರೇ ಕೃಷ್ಣ. ಅಂಚದ ಬಾರಿ ಪೊರ್ಲುಡು ಪನ್ಪೇರ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿ. ಇದಾಂ ಲೋಕಂ ತಥೈವ ಅಮುಂ ಆತ್ಮ ಭಯ ಐನಂ ಆತ್ಮಾನಂ ಅನುಯೇ ಚ ಇಹ ಏರಾಯ ಪಶವೋ ಗೃಹ ವಿಸೃಜ್ಯ ಸರ್ವಾಣ್ಯನಂಶ್ಚ ಮಮೇವಂ ವಿಶ್ವತೋ ಮುಖಂ ಭಜಂತ್ಯನನ್ಯಾ ಭಕ್ತ್ಯಾ ತನ್ಯಾಪ್ತೋ ರತಿ ಪಾರಯೇ. ಅವೇ 2 ಶ್ಲೋಕ ಉಂಡು ನಮ್ಮ ಒಟ್ಟಿಗೆನೆ ಪನ್ಕ ಬೊಕ ಈ ವಿಷಯ ಚರ್ಚೆ ಮನ್ಪುಗ. ಇಮಾಂ ಲೋಕಂ ತಥೈವಾಮು ಮಾತ್ಮ ನಮು ಭಯ ಇನಂ ಆತ್ಮಾನಮನು ಏಚೇಹ ಏರಾಯ ಪಶವೋ ಗೃಹ ವಿಸೃಜ್ಯ ಸರ್ವಶ್ಚ ಮಮೇವಂ ವಿಶ್ವತೋ ಮುಖಂ ಭಜಂತ್ಯನನ್ಯಯಾ ಭಕ್ತ್ಯಾ ತನ್ಮೃತ್ಯೋರತಿ ಪಾರಯೇ. ನನೋರ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಬೊಕಿನಿ ನಮ್ಮ ಒಂಜಿ ಶ್ಲೋಕಲ ಕಲ್ಪೆರುಲ್ಲ ಅವೇ ಕೋಡೆ ನಮ್ಮ ಪಂಡ ಅಪರಾಧ ಯಾಚನೆ ಐತ ಶ್ಲೋಕ ಕಲ್ದಿತ್ತ. ಅವು 2 ಶ್ಲೋಕ ಪಂಡನೆಕ್ ದುಂಬುಲ ನಮ್ಮ 2 ಒಟ್ಟಿಗೆ ಪಂಡಿತ್ತ. ಅಂಚದ ಐನಿ ನಮ್ಮ ಕೂಡ ಪನೆರುಲ್ಲ ಅವೇ ಅಂಚದ ಕುಡೊಂಜಿ ಶ್ಲೋಕ ಇಟ್ಟು ಪೆಂಡಿಂಗ್ ಇತ್ತಂದತೆ ಅವು ಸೇವಾ ಪರಿಪೂರ್ಣ ಶ್ಲೋಕ. ಅಂಚದ ನಮ್ಮ ಮಂತ್ನ ಸೇವೆನ ದೇವರ ಪರಿಪೂರ್ಣವಾದ ಸ್ವೀಕಾರ ಮನ್ಪೋಡ ನಮ್ಮ ಮಸ್ತ್ ವಿನಮ್ರವಾದ ದೇವರ ಪ್ರಾರ್ಥನೆ ಮನ್ಪೊಡಿ ಅವೇ. ಅಂಚದ ಆ ಸೇವಾ ಪರಿಪೂರ್ಣ ಶ್ಲೋಕನ ನಮ್ಮೈನಿ ಕಲ್ಪ. ಅಂಚದ ಐನು ಪನ್ಪುನೇರ್ ದಾದಾಪುಂಡು ನಮ್ಮ ಈ ಏಕಾದಶಿ ಉಪವಾಸ ಮಂತತೆ. ಅಂಚ ದ್ವಾದಶಿ ತಾನಿ ಪಂಡ ದೇವರ ಖಂಡಿತವಾದ್ಲ ಸ್ವೀಕಾರ ಮನ್ಪರ ಕೋಡೆಲ್ಲ ಅಂಚಿನೆ ಕೋಡೆ ನಮ್ಮ ನೈಟ್ ಕ್ಲಾಸ್ ಗರುಡ ಪುರಾಣ ಇಡ್ದು ಬೊಕ್ಕ ನಮ್ಮ ತುಯ್ಯ ಏಕಾದಶಿದ ಮಹಾತ್ಮೆ ಆಲ್ಮೋಸ್ಟ್ 11 ಕಾಲ್ ಮುಟ್ಟ ಆತನ್ ಅವೇ. ಇಟ್ಲ ಸುಮಾರು 50 ಮುಟ್ಟ ಭಕ್ತರು ಲಾಸ್ಟ್ ಮುಟ್ಟಲ್ಲೇ ಇತ್ತು. ಅದೇ ಬಾರಿ ಖುಷಿತ ವಿಷಯ ಅದೇ ಖಂಡಿತ ಇಂಚ ಏರ್ ಮನ್ಪೇರಿಗೆ ದೇವರಿಗೋಸ್ಕರ ತಪಸ್ಸೆ ಮನ್ಪೇರು ಟೈಮ್ ಸ್ಪೆಂಡ್ ಮನ್ಪೇರು ಅಂಚಿನಕ್ಲು ದೇವರಿಗೆ ಮಸ್ತ್ ಇಷ್ಟಾಗೆ ಪಣ ನಮ್ಮ ಶುದ್ಧೀಕರಣ ಆಪುಂಡು. ಅದೇ ನಮ್ಮನ್ನು ಪೂರಾ ದುರ್ಗುನಾಡ್ದು ದೇವರ ದಾದ ಮನ್ಪೇರು ನಮ್ಮನ್ನು ಬಿಡುಗಡೆ ಮನ್ಪೇರು. ಅದೇ ಮಾತಾಜಿ ಪಂಡೇರು ಫುಲ್ ಹ್ಯಾಪಿ. ಅದೇ ಅಂಚದ್ ಮಾತಾಜಿ ಫುಲ್ ಹ್ಯಾಪಿಗೆ ಮೆಸೇಜ್ ಪಾಡ್ದೇರು ಅಂಚದು ಆನಂದ ತಿಕ್ಕೊಂಡು ತುಲೆ ನಿಜವಾಯಿನ ಭಕ್ತಿ. ಅದೇ ಭಕ್ತಿ ಪರ ಈಶಾನುಭವ ಭಾಗವತನೇ ಪನ್ಪುಂಡು. ಅಂಚದ ಏರ್ ನಿಜವಾಯಿನ ಭಕ್ತಿ ಮನ್ಪೇರು ಅಕ್ಲೆಗ್ ದೇವರ್ನ ಅನುಭವ ಆಪುಂಡು. ಅದೇ ಬೊಕ್ಕ ಅಕ್ಲೆಗ್ ಒಯ್ಟ್ಲ ಪಂಡ ಬಾಕಿದ ಪೂರ ವೈರಾಗ್ಯ ಬರ್ಪುಂಡು. ವಿರಕ್ತಿರ್ ಅನ್ಯತ್ರ ಚ ಸ್ಪಷ್ಟ ಬಾಕಿದ ಅಂಚದ ಚೈತನ್ಯ ಚರಿತಾಮೃತಡ್ ಒಂಜಿ ಶ್ಲೋಕ ಉಂಡು ವೈರಾಗ್ಯ ವಿದ್ಯಾ ನಿಜ ಭಕ್ತಿ ಯೋಗ. ವೈರಾಗ್ಯದ ವಿದ್ಯೆ ಅದೇ ನಿಜವಾದ ಭಕ್ತಿ ಇತ್ತನಕ್ಲಿಗೂ ಪಂಡ ಆಸಕ್ತಿ ಉಂಡತೆ ಭಕ್ತಿ ಬತ್ತಲೆಕ್ಕನೆ ಆಸಕ್ತಿ ಕಮ್ಮಿ ಆಪುಂಡು. ಪಂಡ ಬುರ್ದು ಬಲಿಪುನೆ ಅಂದತ್ತವೆ ವೈರಾಗ್ಯ ಪಂಡ ಬುರ್ದು ಬಲಿಪುನ ಹತ್ತು ಉಂಡು ಆಂಡ ಆಸಕ್ತಿ ಜೋಯ್ಟ್ಲ ಉಲ್ಲ ನಮ್ಮ ಫ್ಯಾಮಿಲಿ ಉಲ್ಲ ಬೊಡಿದಿ ಉಲ್ಲೇರು ಜೋಕ್ಲು ಉಲ್ಲೇರು ಮಾತೆಲ್ಲ ಉಲ್ಲೇರು ದಾಲ ಪ್ರಾಬ್ಲಮ್ ಇಂಜಿ ಇಪ್ಪುನೆಗೆ ದಾಲ ಪ್ರಾಬ್ಲಮ್ ಇಂಜಿ ಅಂಡ ಒಯ್ಟ್ಲ ಓವರ್ ಅಟ್ಯಾಚ್ಮೆಂಟ್ ಇಜಿ ಅಟ್ಯಾಚ್ಮೆಂಟ್ ಉಪ್ಪು
అండ్ ఇట్లా ఓవర్ అటాచ్మెంట్ ఉప్పుజಿ ವೈರಾಗ್ಯ ವಿದ್ಯಾ ನಿಜ ಭಕ್ತಿ ಯೋಗ ಅಂದ್ರೆ ಚೈತನ್ಯ ಚರಿತಾಮೃತ ಬಾರಿ ಸ್ಪಷ್ಟವಾದ ಪನ್ಪುಂಡು ಭಕ್ತಿ ಇತ್ತನಕ್ಲೆಗ್ ವೈರಾಗ್ಯ ಬರ್ಪುಂಡೆ ಭಕ್ತಿ ಪರ ಈಶಾನುಭವ ವಿರಕ್ತಿರ್ ಅನ್ಯತ್ರ ಚಹ ಅಂಚದ ಆ ಶ್ಲೋಕಂಲ ನಮ್ಮ ಇನ್ ಪನೆರೋಲ್ಲ ಪೊರ್ಲುದ ಶ್ಲೋಕ ಒಪ್ಪಂಡ ದೇವರೈನ ನಮ್ಮ ಇಂಚಿನ ಮಿಸ್ಟೇಕ್ ಆದಿತ್ತಲ್ಲ ದೇವರ ಪೊರ್ಲುಡ್ ಸ್ವೀಕಾರ ಮನ್ಪರಿಗೆ ಮಂತ್ರಹೀನಂ ಕ್ರಿಯಾಹೀನಂ ಭಕ್ತಿಹೀನಂ ಜನಾರ್ದನ ಅವೇ ಬಾರಿ ಪೊರ್ಲುದ ಶ್ಲೋಕ ಇನ್ನು ನಮ್ಮ ಕಲ್ಪ అయిన ನಮ್ಮ ಕಲ್ಪೆರೋಲ್ಲ ಪನೆರೋಲ್ಲ ಲಾಸ್ಟ್ ಡೇ ಅನ್ನು ಮಾತೆಲ್ಲ ಪನ್ಪೈನಿ ಪಂಡ ಪಂಡ ಒರಿಯರಿ ರಿಸೈಟ್ ಮನ್ಪುನ ಕೋಡೆದ ಅಂಚೆ ನಮ್ಮ ಒಟ್ಟಿಗೆ ಅದೇ ಐಟ್ಲ ಹಾಪುಂಡು ಹರೇ ಕೃಷ್ಣ ಅಂಚದ ಇತ್ತೆ ನಮ್ಮ ಈ ಶ್ಲೋಕ ಪನ್ಕ ನನ್ನ ವರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪ್ಲೇವೆ ಇಮಂ ಲೋಕಾಂ ತಥೈವ ಭಯಾಯಿನಂ ಆತ್ಮಾನಮನು ಏಚೇಹ ಏರಾಯ ಪಶವೋ ಗೃಹ ವಿಸೃಜ್ಯ ಸರ್ವಾಣ್ಯಶ್ಚ ಮಮೇವಂ ವಿಶ್ವತೋ ಮುಖಂ ಭಜಂತ್ಯನನ್ಯಯಾ ಭಕ್ತ್ಯಾ ತನ್ಮೃತ್ಯೋರತಿ ಪಾರಯೇ ಮಾತೆಲ್ಲ ಶ್ಲೋಕ ಪಲ್ನೇವೇನು ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಹರೇ ಕೃಷ್ಣ इमं लोकं तथैव तथैव अयम् आत्मानमुपयायिनं आत्मानम् अनुये आत्मानमेव ध्यायेराय पशवगृहम् सर्वान् अनन्या च एवं विश्वतो जनन्याय भक्तिं तन्द्रोतो लोकं तथैव आत्मानम् उभयायिनम् आत्मानम् अनुये ध्यायेराय मामेवं विश्वतो न्याय इमं लोकं तथैव आत्मानम् उभय ಕೃಷ್ಣ ಇಮಂ ಲೋಕಂ ತಥೈವ ಆತ್ಮಾನಮನುಯೇಚೇಹೈರಾಯ ಪಶವೋ ಗೃಹ ವಿಸೃಜ್ಯ ಸರ್ವಾನನಶ್ಚ ಮಮೇವಂ ವಿಶ್ವತೋ ಮುಖಂ ಭಜಂತ್ಯನನ್ಯಯಾ ಭಕ್ತ್ಯಾ ತನ್ಮೃತ್ಯೋರತಿ ಪಾರಯೇ ಇಮಾಂ ಪಂಡ ಈ ಲೋಕಂ ಪ್ರಪಂಚನ ತಥೈವ ಅಂಚನೆ ಅಮುಂ ಆ ಲೋಕನ ಆತ್ಮಾನಂ ಸೂಕ್ಷ್ಮ ಶರೀರನ ಉಭಯ ರಡ್ಡೆಟ್ಲ ಐನಂ ಅತೆ ಪ್ರಯಾಣಿಸವನ ಐನಂ ಅಯಣ ಅಯಣ ಪಂಡ ಮಾರ್ಗ ಐನಂ ಪಂಡ ಪ್ರಯಾಣಿಸವನ ಟ್ರಾವೆಲಿಂಗ್ ಆತ್ಮಾನಂ ಶರೀರನ ಅನು ಸಂಬಂಧಪಟ್ಟಂಚೆನೆ ಏರು ಚ ಕೂಡ ಇಹ ಈ ಪ್ರಪಂಚಡ್ ಓವು ರಾಯ ಐಶ್ವರ್ಯ ಪಶವ ಪೆತ್ತೊಳು ಗೃಹ ಇಲ್ಲುಳು ವಿಸೃಜ್ಯ ಬುರ್ದು ಸರ್ವಾನ್ ಪೂರೆಲ್ನ ಅನ್ಯಾನ್ ಬಾಕಿದ ಚ ಬೊಕ್ಕ ಮಂ ಎನನ್ ಎವಂ ಈ ರೀತಿ ವಿಶ್ವತಾಮುಖಂ ಸರ್ವವ್ಯಾಪಿಯಾಯ್ನ ಜಗದೊಡೆಯನಾಯ್ನ ಭಜಂತಿ ಪೂಜಿಸವೆರು ಅನನ್ಯಯ ಅವಿಚಲಿತ ಭಕ್ತ್ಯ ಭಕ್ತಿ ಸೇವೆರ್ದು ತಾನ್ ಅಕ್ಲೆನ ಮೃತ್ಯು ಸಾವುರ್ದು ಅತಿಪಾರಯೇ ಬೊಕ್ಕೊಂಜಿ ಜಾಗೆಗ್ ಲೆತೊಂದು ಕೊನಪೆ ಕಪಿಲ ಭಗವಂತ ಪನೊಂದುಲ್ಲೆರ್ ತುಲೆ ಭಗವಂತನೇರ್ ಅನನ್ಯ ಮುಲ್ಪ ಶಬ್ದ ಬರೋಂದುಂಡತೆ ಭಜಂತಿ ಅನನ್ಯ ಭಕ್ತ್ಯ ಅದೇ ಭಗವದ್ಗೀತೆಡ್ ಒಂಜಿ ಶ್ಲೋಕ ಬರ್ಪುಂಡು ಏರೆಗ್ ನೆನಪುಂಡು ಈ ಅನನ್ಯ ಶಬ್ದ ಕೆಲವು ಜಾಗೆಡ್ ಬರ್ಪುಂಡು ನೆನಪುಂಡೆ ಹರೇ ಕೃಷ್ಣ ಶೈಲಜ ಮತ್ತಜ್ ಪಂಡರ್ ವೆರಿ ಗುಡ್ ಅವೇ ಅನನ್ಯಾಶ್ಚಿಂತಯಂತೋ ಮಾಂ ಏ ಜನ ಪರ್ಯುಪಾಸತೆ ತೇಷಾಂ ನಿತ್ಯಾಭಿಯುಕ್ತಾನಾಂ ಯೋಗಕ್ಷೇಮಂ ವಹಾಮ್ಯಹಂ 9:22 ಬರ್ಪುಣು ಬೊಕ್ಕೊಂಜಿ ಜ್ಞಾತ್ವ 10ನೇ ಅಧ್ಯಾಯ ಬರ್ಪುಣು
ಪತ್ತನೇ ಅಧ್ಯಾಯ ಕೆಲ ಪಂಡ ಭಜಂತಿ ಅನನ್ಯ ಮನಸ್ಸು ಈ ರೆಡ್ ಲೈನ್ ಅಲ್ಪ ಬರ್ಪುಂಡು ತುಲೆ ನಮ್ಮ ಪತ್ತನೇ ಅಧ್ಯಾಯ ತುಂಡ ಅಂಚ ಭಗವದ್ಗೀತಾಡು ಅಂಚ ನಮ್ಮ ಮುಲ್ಪ ಶ್ಲೋಕ ತೂನಾನೆ ನಮಕ್ ನೆನಪಾವಡು ಅದೇ ಆ ಭಗವದ್ಗೀತಾಡು ಓಲು ಬರ್ಪುಣು ಅದೇ ಪಂಡ ಶಾಸ್ತ್ರ ಒಂಜೆಕೊಂಜಿ ಕನೆಕ್ಟೆಡ್ ಆಯ್ನ ಅಂಚದ ಮುಲ್ಪ ಭಗವಂತ ಪನ್ಪೇರು 9th ಆಕ್ಚುಲಿ 9th ತೋಜು ಒಂಜಿ ನಿಮಿಷ ಒಂದ್ಲೆ ಕೆಲವು ಜಾಗಡ್ ಬರ್ಪುಂಡು ಶ್ಲೋಕ ಇವತ್ತು 13th ಕರೆಕ್ಟ್ 13th ಶ್ಲೋಕ ಅದುಲೆ ಭಜಂತ್ಯನನ್ಯ ಮನಸ್ಸು ಅಂಚದ ಮುಲ್ಪದಾದ ಉಂಡು ಭಜಂತಿ ಅನನ್ಯ ಭಕ್ತಿಯ ಅಂಚದ ಭಗವದ್ಗೀತೆಡ್ ಭಜಂತಿ ಅನನ್ಯ ಮನಸ್ಸು ಅವೇ ಸೇಮ್ ರೆಡ್ ಲೈನ್ ಸೇಮ್ ಭಜಂತಿ ಅನನ್ಯ ಸೇಮ್ ಅಂಚದ ಅನನ್ಯ ಸಿಂತಯ್ಯಂತು ಮೈಟ್ ಒಂಜಿ ಲೈನ್ ಬರ್ಪುಂಡು ಭಗವದ್ಗೀತೆಡ್ ಅಂಚದ ಮುಲ್ಪ ಇನ್ನು ಬಾರಿ ಸ್ಪಷ್ಟವಾದ ಪನ್ಪೇರು ಅಂಚದ ಕಪಿಲ ಭಗವಂತ ಆರ್ನ ಅಮ್ಮಗ ದಾದ ಪನೊಂದುಲೇರ್ ಪಂಡ ವಿಶ್ವವ್ಯಾಪಿ ಆಯ್ನ ಭಗವಂತನಾಯ್ನ ಏನನು ಪಿರ ಜಾರಂದೆ ಭಕ್ತಿ ಸೇವೆಡ್ದು ಆರಾಧಿಸವನ ಭಕ್ತೆ ಪಣ ಎಂಚಿನಾನೆ ಆವಡೆ ಎಂಚಿನ ಬರಡು ದೇವರ ಭಕ್ತಿ ಪಿರ ಜಾರುಜೆಗೆ ಎಂಚಿನ ಬತ್ತನ ಅಂಚ ಪಿರಚಾರಂದೆ ಏರು ಭಕ್ತಿ ಸೇವೆಡ್ದು ಭಗವಂತನ ಆರಾಧನೆ ಮನ್ಪೆ ದಯಪಂಡ ಪ್ರಾಬ್ಲಮ್ ಬರ್ಪುಣ ಸಹಜ ಅವೇ ಪ್ರಾಬ್ಲಮ್ ಬರ್ಪುಣ ಆಧ್ಯಾತ್ಮಿಕ ಜೀವನ ಮಸ್ತ್ ಪ್ರಾಬ್ಲಮ್ ಬರ್ಪುಣ ಅದೇ ಅಂಡ ಏರ್ ದೇವರನ ಆಶ್ರಯ ಎತ್ತೊಂದೇರು ಅಕ್ಲಿ ಪ್ರಾಬ್ಲಮ್ ಮತ್ತ ಕ್ರಾಸ್ ಮನ್ಪೇರ್ ದಯಪಂಡ ಭಗವದ್ಗೀತೆಡೆ ಕೃಷ್ಣ ಪನ್ಪೇರ್ 18.58 ಪನ್ಪೇರ್ ಮಚ್ಚಿತಾ ಸರ್ವ ದುರ್ಗಾಣಿ ಮತ್ ಪ್ರಸಾದ ತರಿಷ್ಯಸಿ ಭಾರಿ ಪೊರ್ಲುಡ್ ಪನ್ಪೇರ್ ಮಚ್ಚಿತಾ ಸರ್ವ ದುರ್ಗಾಣಿ ತುಲೆ ಅರ್ಜುನ ಈ ಎನ್ನ ಪ್ರಜ್ಞೆನ ಹೊಂದುನಾಗ ಬದ್ಧ ಜೀವನದ ಪೂರಾ ಅಡ್ಡಿಲೇನು ಎನ್ನ ಕೃಪೆಡ್ದು ಈ ನಿವಾರಣೆ ಮಂತೊನ್ಬ ಅದೇ ದೇವರನ ಆಶ್ರಯ ಗೆತ್ತೊನ್ಬೇರು ಅಕ್ಲು ಇಂಚಿನ ಪ್ರಾಬ್ಲಮ್ ಬತ್ತನಲ್ಲ ಲೈಫ್ಡು ಭಗವಂತನ ಕೃಪೆಡ್ದು ಮತ್ ಪ್ರಸಾದತ್ ಅದೇ ಮತ್ ಪ್ರಸಾದತ್ ಪಂಡ ಎನ್ನ ಅನುಗ್ರಹ ಐಕೋಸ್ಕರ ನಮ್ಮ ದೇವರನ ಪಾತೆರಡು ಧ್ಯಾನ್ ಕೋರೋಡು ದೇವರ್ ನಮಕ್ ದಾದ ಪನೊಂದುಲೇರ್ ಪನ್ಪುನೆ ನಮ್ಮ ಅರ್ಥ ಮಂತು ನನಿಚಂದ್ ನಮ್ಮ ಅಂಚ ಶಾಸ್ತ್ರಕ್ಕೆ ಅನುಸಾರವಾದ ನಮ್ಮ ಭಕ್ತಿ ಮಂತಂಡ ದೇವರನ ಆಶ್ರಯ ಗೆತ್ತೊಂಡ ದಾದ ಅಪ್ಪ ನಮಕ್ ಲೈಫ್ ಡೇತೆ ಪ್ರಾಬ್ಲಮ್ ಬರು ಅಂಡ ಸುಲಾಭ ಇರ್ದು ಪಿದೈ ಬರೋಡಿ ಎನ್ನ ಕೃಪೆ ಇಡ್ತುಲೆ ಕೃಷ್ಣ ಭಗವಂತ ಪನೊಂದುಲೇರ್ ಪಂಡ ನಿನ್ನ ಈ ಎನ್ನ ಪ್ರಜ್ಞೆನ ಹೊಂದುನಾಗ ಪಣ ಯಾಪಲ್ ನಮ್ಮ ದೇವರನ ಚಿಂತನೆ ಮಂತೊಂದಿದ್ ಅದೇ ಅನನ್ಯ ಅನನ್ಯ ಇತೆ ಮುಲ್ಪ ಶ್ಲೋಕಡ್ ಬತ್ತನ್ ಅವೇ ಶಬ್ದ ಅಂಚ ನಮ್ಮ ದೇವರನೇ ಚಿಂತನೆ ಮಂತೊಂದು ಅಂಚಿನ ಭಕ್ತಿ ಮಂತೊಂದು ಇತ್ತಂಡ ನಮ್ಮ ಬದ್ಧ ಜೀವನಡ್ ನಮಕ್ ಅಡ್ಡಿ ಬರ್ಪುನ ಸಹಜವೇ ಪ್ರಾಬ್ಲಮ್ ಬರ್ಪುಂಡು ಪ್ರಾಬ್ಲಮ್ಸ್ ವಿಲ್ ಕಮ್ ಇಶ್ಯೂಸ್ ವಿಲ್ ಕಮ್ ಡಿಫಿಕಲ್ಟೀಸ್ ವಿಲ್ ಕಮ್ ಪೂರಲ ಬರ್ಪುಂಡು ಅಣ್ಣ ಭಕ್ತಿ ರೈಟ್ ಪಿರ ಜಾರು ಜನ ಅದೇ ಐನ್ ಪೂರ ಫೇಸ್ ಮನ್ಪೇರಿತೆ ತುಲೆ ನಮ್ ಭಾಗವತಡ್ ತೂಂಡ ಒಂಜಿನೇ ಸ್ಕಂದದ ಎನ್ಮನೆ ಅಧ್ಯಾಯ ಕುಂತಿ ಸ್ತುತಿ ಬರ್ಪುಂಡು ಪಂಡ ಸಾಮಾನ್ಯ ನಮ್ಮಂಚಿನಕ್ಲಿ ಈ ಜೀವನಡು ಐನ್ ಕೇಂದೇ ಉಪಾಯ ನಮ್ಮ ಅದೇ ದುಃಖ ಕೊರ್ಲೇಂದ ಎರಾಳ್ನ ಕೇಂದೇರ ಅದೇ ಎರಾಳ್ನ ಕೇಂದ್ರ ಪನ್ಲಿಗೆ ದೇವರ ನಮಕೇನೆ ಕಷ್ಟ ಕೊರೋಡ್ ಚೀಂದೆ ಕುಂತಿದಾದಕ್ಕೇನು ವಿಪದ ಸಂತುತ ಶಶ್ವತ್ ಭಾರಿ ಪೊಲ್ಲುದ ಶ್ಲೋಕ ಬರ್ಪುಂಡು ಅದೇ ಭಾರಿ ಪೊಲ ಅಂಚದ ಕುಂತಿ ಕೇನುನೆ ನಮಕ್ ಶಾಕ್ ಅವು ಪಣ ಏರ್ಲ ಇದೇನೊಂಜಿ ಕೇನು ಜೇರು ಅದೇ ನಮ್ಮ ಓಲ್ಲ ತೂಪುಜ ಮಾತೆಲ್ಲ ಪನ್ಪುನೆ ಎಂಕ ಕಷ್ಟ ಬೋಡ್ಚಿ ಎಂಕ ಜೀವನಡ್ ಸುಖ ಬೋಡು ದುಃಖ ಬೋಡುಂದು ಏರ್ಲ ಪನ್ಪುಜರ ಅಣ್ಣ ಕುಂತಿ ಮಹಾರಾಣಿ ಭಾಗವತಡು ದಾದಕ್ಕೇನು ಅದೇ ವಿಪದ ಸಂತುತ ಶಶ್ವತ್ ತತ್ರ ತತ್ರ ಜಗದ್ಗುರು ಭವತೋ ದರ್ಶನಂ ಯಸ್ಯಾತ್ ಅಪುನರ್ಭವ ದರ್ಶನಾತ್ ಅಂಜದ್ ಬಾರಿ ಪೊಲ್ಲುಡು ಆರ ಪ್ರಾರ್ಥನೆ ಬಂದ್ಪೇರು ಕೃಷ್ಣನ ತುಲೆ ಸುಮಾರು ಎಡೆಡ್ಡೆ ಪ್ರಾರ್ಥನೆ ಉಂಡು ಕುಂತಿ ಮಹಾರಾಣಿನ ಏತು ಪೊರ್ಲುದ ಪ್ರಾರ್ಥನೆಯಲ್ಲಿ ಬರ್ಪುಂಡು ಅದೇ ಈ 14 ಸ್ಟಾರ್ಟ್ ಆಪುಂಡು 43 ಮುಟ್ಟ ಇಂದು ಬರ್ಪುಂಡು ಏತು ಪೊರ್ಲುದ ತುಲೆ 25ನೇ ಶ್ಲೋಕಡ್ ಆರ್ ಪ್ರಾರ್ಥನೆ ಮನ್ಪೇರು ಮಾತೆಲ್ಲ ತುಲೆ ಅವೇ 25ನೇ ಶ್ಲೋಕಡೆ ಆರ್ ಪ್ರಾರ್ಥನೆ ಮನ್ಪುನೆ
ವಿಪದಾ ಸಂತುತ ಶಶ್ವತ್ ತತ್ರ ತತ್ರ ಜಗದ್ಗುರೋ ಭವತೋ ದರ್ಶನಂ ಯತ್ ಸ್ಯಾತ್ ಅಪುನರ್ಭವ ದರ್ಶನ. I wish that all those calamities would happen again and again. ಏತು ಪ್ರಾಬ್ಲಮ್ ಬರ್ತಿತ್ತು ನಾವು ಕೂಡ ಕೂಡ ಬರಡು ಪ್ರಾಬ್ಲಮ್ಸ್ ನಮ್ಮ ಪನ್ಪನೆ ಪಂಡ ಏತು ತುಲೆ ನಮ್ಮ ಮಹಾಭಾರತ ಇಡೀ ತೂಂಡ ನಮಗ್ ಗೊತ್ತಾಪುಂಡು. ಪಂಡ ಇಡೀ ಮಹಾಭಾರತ ವರಲ ಸುಖನ ಅನುಭವಿಸವನ ವ್ಯಕ್ತಿ ಪಂಡ ಒಂಜಿ ಭೀಷ್ಮ ಒಂಜಿ ಕುಂತಿ. ಮಿಕ್ಕಲ ಜೀವನಡಿ ಅಪ್ಪ ಸುಖ ತಿಕ್ಕೋಡು ಅಪ್ಪ ಕಷ್ಟ ಬತ್ತು ಕೊಡ್ಪುಂಡು. ಅಕ್ಲ ರಡ್ಡು ಪಾತ್ರ ಉಂಡತೆ ಐಟು ಮಾತ್ರ ಕಲ್ಪೆರ್ ತಿಕ್ಕೊಂಡು ಕಷ್ಟದ ಮಿತ್ತು ಕಷ್ಟ ಪ್ರಾಬ್ಲಮ್ ಅಂತೆ ಭೀಷ್ಮನಲ್ಲ ತುಲೆ. ಅಮ್ಮ ಉಪ್ಪನಾಗ ಪಪ್ಪ ಇಜ್ಜೇರು ಪಪ್ಪ ಉಪ್ಪನಾಗ ಅಮ್ಮ ಇಜ್ಜೇರು ಎತ್ತು ಕುಂತಿನಲ್ಲ ಅಂಚೇನು ಅದೇ ಪಪ್ಪನ ಪ್ರೀತಿ ಇಲ್ಲ ತಿಕ್ಕುಜಿ ದುರ್ವಾಸನ ಸೇವೆ ಮನ್ಪೇರು ಅದೇ ಅರೆ ಮಂತ್ರ ಕೊರ್ಪೇರು ಐದು ಏತು ಪ್ರಾಬ್ಲಮ್ ಆಪುಂಡು ಅಂಚದ ಅಕ್ಲ ಲೈಫೇ ರಡ್ಡು ಜಂತ ಒಂಜಿ ಕುಂತಿ ಒಂಜಿ ಭೀಷ್ಮ ಭಾರಿ ಸ್ಪಷ್ಟ ಶಾಸ್ತ್ರ ಪನ್ಪುಂಡು. ಆಂಡಲ ತುಲೆ ಈತ್ ಕಷ್ಟ ಬತ್ತನು ಅರ್ ಪನ್ಪೇರು ನೆಗದು ವಿಷಾನ್ ಮಹಾಜ್ಞೆ ಪುರುಷಾತ್ ಆದರ್ಶನ ಅಸತ್ ಸಭಾಯ ವನವಾಸ ಕೃಚ್ಛ್ರತ ಸುಮಾರು ಪ್ರಾರ್ಥನೆ ಮನ್ಪೇರು. ಇಂಚಿಂಚಿನ ಅಲ್ಪ ಹಿರಿಯಂಕ್ಲೇನ್ ರಕ್ಷಣೆ ಮಂತರು ಅದೇ ನಿಗದು ಪನ್ಪೇರಾರು ಇಂಚಿಂಚಿನ ಪ್ರಾಬ್ಲಮ್ ಬತ್ತಂಡು ಅದೇ ಆ ಭೀಮಗ ವಿಷ ಪಾಡ್ಯರು ಬೊಕ್ಕ ಅರಗಿಣಿ ಇಲ್ಲದ ಕೆರ್ರೆ ತುಯ್ಯರು ಅದೇ ಬೊಕ್ಕ ವನವಾಸಡು ಉಪ್ಪನಾಗ ಏತ್ತು ಪ್ರಾಬ್ಲಮ್ ಆಂಡು ಅವು ಪೂರ ಆಂಡಲ ಐ ವಿಶ್ ಯಾನ್ ವಿಶ್ ಮಂತೊಂದುಲ್ಲೆ that all those calamities would happen again and again so that we would see you again ಅದೇ ಅಪ್ಪಗ ದಾದಾಪುಂಡು ಕಷ್ಟ ಬಣ್ಣಗನೆ ದೇವಿರ ಇಷ್ಟ ಆಪುಂಡು ನಮ ಅದೇ ಇಜ್ಜಿನ ಅದೇ ಹರೇ ಕೃಷ್ಣ. ಮಾತಾಜಿ ಒಂಜಿ ನಿಮಿಷವೇ ಆಶಾ ಮಾತಾಜಿನ ಮೈಕ್ ಆನ್ ಉಂಡ ಹಿಂಗ್ ಸ್ವಲ್ಪ ಕಂಟ್ರೋಲ್ ಮಂತರ ಒಂದಿಜ್ಜಿ ಮತ್ತೆ ಬಂದ್ ಮಲ್ತೆ ಪ್ರಭು ಹರೇ ಕೃಷ್ಣ. ಓಕೆ ಥ್ಯಾಂಕ್ ಯು ಮಾತಾಜಿ. ಓಕೆ ಥ್ಯಾಂಕ್ ಯು ಮಾತಾಜಿ. ಅಂಚದ ಆರೆಗ್ ಮಸ್ತ್ ಪ್ರಾಬ್ಲಮ್ ಅದೇ ಅಂಚದ ಆರ ದಾದಪನ ಒಂದು ಲೇರ್ ಅವು ಕೂಡ ಬರಡು ಪ್ರಾಬ್ಲಮ್ಸ್ ಅಂಚದ ಅಪ್ಪಗ ಇರೇಣ ಎಂಕ್ಲಿ ತೂವಲಿ ಭವತೋ ದರ್ಶನಂ ಯತ್ ಸ್ಯಾತ್ ಅಪುನರ್ಭವ ದರ್ಶನ. ಅಂಚದ ಕೂಡ ಎಂಕ್ಲೆಗ್ ದಾದಾಪುಜಿ ಈ ಜನನ ಮರಣದ ಚಕ್ರ ತುಯರ್ ತಿಕ್ಕುಜಿ. ಜನನ ಮರಣ ಚಕ್ರ ಭವ ಅದೇ ಭವ ಪಂಡನೆ ಅವೇ ಭವ ದರ್ಶನಂ ಪಂಡ ಪಂಡ ಕೂಡ ಜನನ ಮರಣದ ಭವರೋಗ ಅಂತ ಪನ್ಪ ಜನ್ಮ ಮೃತ್ಯು ಜರಾ ವ್ಯಾಧಿ ದುಃಖ ದೋಷಾನು ದರ್ಶನಂ ಕೃಷ್ಣ ಭಗವದ್ಗೀತೆ ಪನ್ಪೇರು. ಅಂಚದ ಐತ ದರ್ಶನ ಕೂಡ ಅಂಚದ್ ನಮಕ್ ಜೀವನ ಕಷ್ಟ ಬರ್ಪುನೆ ಅವು ದೇವರನ ಕೃಪೆ ಅವೇ ದೇವರನ ಕೃಪೆ ಅದೇ ಅಂಡ ನಮ್ಮ ಏನು ಮಸ್ತ್ ಮಾಡ ಆದ ಕುಂತಿ ತುಲೆಗೆ ಪ್ರಾಬ್ಲಮ್ ಇಂಕ ಕೂಡ ಬರಡಿ ಏರ್ಲಕ್ಕೇನೋ ಜರಿಂಚ ಕುಂತಿ ಮಹಾರಾಣಿಗೆ ಏನೋ ಒಂದುಲ್ಲೇರ್ ಭಾಗವತಮ್ಮ ಅದೇ ಅರ್ನ ಪ್ರಾರ್ಥನೆ ಇದೇ ನಮ್ಮ ಅರ್ಥ ಒಂಥರ ಅಂಚಂಡ ಐಟ್ ನಮ್ಮ ದೇವರನ ಆಶ್ರಯ ಎತ್ತೊಂಡ ದೇವರನ ಕೃಪೆ ಹಿಡ್ದು ನಮ್ಮ ಪೂರ ಅಡೆತಡೆ ಆಬ್ಸ್ಟ್ಯಾಕಲ್ಸ್ ನಮ್ಮ ನಿವಾರಣೆ ಮನ್ಪ ಆಂಡ ಭಗವಂತ ಪನ್ಪೇರು. ಅತಚೇತ್ವಂ ಅಹಂಕಾರನ್ ನ ಶ್ರೋಷಸಿ ವಿನಂಕ್ಷಸಿ. ಅರ್ಜುನ ಆಂಡ ಈ ಇಂಚಿನ ಪ್ರಜ್ಞೆಡ್ ಕೆಲಸ ಮನ್ಪಂದೆ ಆ ಪಣ್ಣಂಚಿನ ಕೇನಂದೆ ನಿಕ್ ಮನಸ್ ಬತ್ಲೆಕ ಮಂತ ಅದೇ ದೇವರ ಪನ್ಪ ನಮ್ಮ ಎಡ್ಡೆಗೆ ದೇವರಿಗೆ ದಾಲೇಜ್ ಅದೇ ದೇವರ ಮುಲ್ಪ ಅವತಾರ ಬಂತು ಬರೋಡು ಜಾರ ಆರಾಮ್ಸೆ ಉಲ್ಲೆ ಅಂಡ ಅಹಂಕಾರದ ಕೆಲಸ ಮಂತನಗೆ ನಮ್ಮ ಶಾಸ್ತ್ರ ದೇವರದಾದ ಪನ್ಪರ ಈಗ ಗಮನ ಕೊಡ್ದು ನಮ್ಮ ಮನಸ್ಸು ಬತ್ಲೆಕನೆ ಮಂತ ನಮ್ಮ ಮುಲ್ಪನೇ ಮುರ್ಕುದು ಪೋಪನ ಪನ್ಪೇರು ನಾ ಶೋಷಸಿ ಶೋಷಸಿ ಪಂಡ ಶ್ರವಣ ಮಂತು ಜಿಂಡ ಅವೇ ಕೇಂಜಿಂಡ ಹೇಗೆ ಕೇನೋಡು ಪನ್ಪದೆ ನಮ್ಮ ಡೈಲಿ ಪನ್ಪ ಶುಣು
ಭಗವಂತಲ ಗೀತಾಡ್ ಪನ್ಪೇರು ಅಂಚದ ನಾ ಶೋಷತಿ ಪಂಡ ಕೇಂಜಿಂಡ ಈಗ ಮಾತೆಲ್ಲ ಪನ್ಪ ಡೈಲಿ ಕ್ಲಾಸ್ ಬರ್ಡು ದೇವರನ ವಿಚಾರಕ್ಕೆ ನೋಡು ಜೀವನ ಸಾರ್ಥಕ ಪನ್ಪಡು ಏರ್ ಕೇನು ಜೇರ್ ಅಂಚಿನ ಅಕ್ಲ ಅವಸ್ಥೆ ಪನ್ಪುನೆ ವಿನಂಕ್ಷಸಿ ಅಕ್ಲ ನಾಶ ಆಪಿರಿ ಅಕ್ಲ ಮುರ್ಕುವರಿ ಪಂಡ ಪುಟ್ಟುನ ಸೈಪುನ ಸೀಕ ಬರ್ಪುನ ಪ್ರಾಯಪುನ ನೆಟ್ಟೆ ಅಕ್ಲು ಬುಡ್ದು ಇಂದು ಆಪೇರು ಅದೇ ಐನ್ ಮುಲ್ಪ ಭಗವದ್ಗೀತೆ ಭಾಗವತಂಲ ನಮ್ಮ ತುಯ್ಯ ಅದೇ ಅಂಜದ್ ಮುಲ್ಪ ಕಪಿಲ ಭಗವಂತ ಐನೆ ಪನ್ಪುನೆ ವಿಶ್ವವ್ಯಾಪಿ ಆಯ್ನ ಭಗವಂತನಾಯ್ನ ಎನನ್ ಪಿರಜಾರಂದೆ ಭಕ್ತಿ ಸೇವೆಡ್ದು ಆರಾಧಿಸೋನ ಭಕ್ತೆ ಸ್ವರ್ಗೀಯ ಲೋಕಲೆಗೆ ಏರುಣ ಇಜಿನ ಸಂಪತ್ತು ಜೋಕುಲು ಪಶು ಗೃಹ ಇಂಚಿನ ದೇಹಗ ಸಂಬಂಧಿಸೈನ ಒವೇ ಸಾಧಲೆ ನೆಡ್ದು ಈ ಜಗತ್ತಡು ಸುಖಿ ಆಪುನ ಪುರಾ ಹಂಬಲನ್ನು ತ್ಯಜಿಸವೇ ಆಯೆ ಆಯನ್ ಪಂಡ ಯಾನ್ ಆಯನ್ ಭಗವಂತ ಸೀದಾ ಪನೊಂದುಲ್ಲೇರು ಕಪಿಲ ಭಗವಂತ ಭಜಂತಿ ಅನನ್ಯಯ ಭಕ್ತ್ಯ ತಾನ್ ಮೃತ್ಯೋ ಅತಿಪಾರಯೇ ಬಾರಿ ತುಲೆ ಲಾಸ್ಟ್ ಲೈನ್ ಅರ್ಥವಂತು ನಮ್ ಭಜಂತಿ ಅನನ್ಯ ಭಕ್ತ್ಯ ತಾನ್ ಮೃತ್ಯೋ ಅತಿಪಾರಯತ್ ಯಾನ ಆಯನ ಜನನ ಮರಣದ ಆಮೆತ್ತ ದಡಕ್ಲೆ ತುಂದ್ಪೋನೋಪೆ ಪಂಡ ಮೃತ್ಯೋರ್ಮಾಂ ಅಮೃತಂ ಗಮಯ ಅಂಚ ದೇವರ ನಮ್ಮನೆ ಮೃತ್ಯು ಲೋಕಡ್ದು ಭಗವಂತನ ಲೋಕಗಳು ಎತ್ತೊಂದ್ಕೊನೊಪ್ಪರಿ ಈಗ ಆರೇ ಪನೊಂದುಲ್ಲ ಎರ್ತುಲೆಂದು ಪೂರ ಉಪನಿಷತ್ತ ಪಾತ್ರ ಅದೇ ಮೃತ್ಯೋರ್ಮಾಂ ಅಮೃತಂ ಗಮಯ ದೇವೇಡ ಪ್ರಾರ್ಥನೆ ಮನ್ಪೊಡು ಈ ಬೃಹದಾರಣ್ಯಕ ಉಪನಿಷತ್ ಪನ್ಪುಡು ಮಲ್ಲ ಉಪನಿಷತ್ ಬೃಹತ್ ಪಂಡನೆ ಮಲ್ಲ ತುಲೆ ಅವೇ ವಿಚಾರ ಅಂಚ ಭಗವಂತ ಪನ್ಪೇರಿ ಯಾನಾಯನ್ ಅಂಚದ್ ತುಲೆ ಪ್ರಭುಪಾದ ಭಾವಾರ್ಥ ಬಾರಿ ಮಲ್ಲ ಭಾವಾರ್ಥ ಕೊರ್ಪೇರ್ನೆ ಬಾರಿ ಪುರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರಿದೇನ್ ಒಂಜೊಂಜ ವಿಚಾರ ಅಲ್ಲ ಅಂಚದ್ ಮುಲ್ಪ ಈ ರಡ್ಡು ಶ್ಲೋಕ ವರ್ಣಿಸಲಾಯ್ನ ಅಂಚೆ ರಡ್ಡು ಶ್ಲೋಕ ನಮ್ಮ ಒಟ್ಟಿಗೆ ತುಯ್ಯತೆ ಅನನ್ಯ ಭಕ್ತಿ ಸೇವೆ ಪಂಡ ಪೂರ್ಣ ಕೃಷ್ಣ ಪ್ರಜ್ಞೆನ ತನ್ನನ್ನು ತೊಡಗಿಸವನೆ ಇಜಿಂದ ಸರ್ವೋತ್ತಮನಾಯನ ಭಗವಂತನೇ ಸರ್ವಸ್ವ ಪಂಡದು ಒತ್ತೊನ್ನ ಭಕ್ತಿ ಸೇವೆ ಪಂಡದ ಅರ್ಥ ಅದೇ ಅಂಚದ್ ಅಕ್ಲೇನು ಸಂಪೂರ್ಣ ಭಗವಂತನ ಸೇವೆಡು ಭಗವಂತನೇ ಇಂಕ ಸರ್ವಸ್ವ ಪಂಡದ ನೆತಾರ್ಥ ಅಂಚ ಸರ್ವೋತ್ತಮನಾಯನ ಭಗವಂತನ ಸರ್ವಾಂತರ್ಯಾಮಿ ಆಯ್ನೆಡ್ದು ಏರೇ ಅರೆನ ಅನನ್ಯ ವಿಶ್ವಾಸರ್ದು ಪೂಜೆ ಮನ್ಪೆರ ಅಪ್ಪಗ ಬಾಕಿದ ಪೂರಾ ಸಮೃದ್ಧಿ ತಾನಾದೇ ಸಾಧಿಸವನಿಗೆ ಬಾಕಿದ ಕರ್ತವ್ಯ ಇಂಚಿನನೆ ಉಪ್ಪಡು ಪಂಡ ಎಸಗುನಾಯ್ ಪಂಡ ತನ್ನ ಭಕ್ತರೇನು ಜನ್ಮ ಮರಣದ ಆಮೆತ ದಡಕ್ ಲೆತ್ತೊಂದು ಕೊನುಪುನಾದ ಭಗವಂತ ಮುಲ್ಪ ಭರವಸೆ ಕೊಡ್ತೇರು ಈ ಶ್ಲೋಕಡು ಲಾಸ್ಟ್ 2ನೇ ಶ್ಲೋಕಡು 45ನೇ ಶ್ಲೋಕ 40ನೇ ಶ್ಲೋಕ 40ನೇ ಶ್ಲೋಕ ತೋಂದುಲ್ಲ ಅಂಚ 40ನೇ ಶ್ಲೋಕಡು ಐನು ಪಂಪೇರು ಮೃತ್ಯುರ್ದು ನಮನ ಓಡೆಲೆತ್ತೊಂದು ಕೊನುಪೇರು ಭಗವಂತನ ಧಾಮಗ್ ಸ್ಪಷ್ಟ ಪಂಪೇರು ಅಂಚದ ತನ್ನ ಭಕ್ತರೇನ ಜನನ ಮರಣದ ಆಮೆತ ದಡಕ್ಕೆ ಅನ್ಲೆ ತುಂದು ಕೊನೊಪ್ಪೆ ಅಂದ ಭಗವಂತ ಮುಲ್ಪ ಭರವಸೆ ಕೊರೊಂದುಲ್ಲ ರಂಚಾಯ್ನೆಡ್ದವರ ಜನ್ಮ ಮರಣದ ಆಮೆಕ್ ಪೋಯರೆ ಹಂಬಲಿಸವನಕ್ಲು ತುಲೆ ಎರೆಗೆ ಜನನ ಮರಣದ ಬಿಡುಗಡೆ ಆವಡು ನುಂಡು ಅದೇ ನಮ್ಮ ಇಚ್ಛೆ ಮನ್ಪೋಡು ಅದೇ ತುಲೆಂದು ತನ್ನಾಚೆಗೆ ಆಪುಜವೇ ನಮಕ್ ಬಾಕಿದ ಎತ್ತೇ ಸಂಪತ್ತು ಸುಖ ಭೋಗ ಇದನ್ ಪ್ರಹ್ಲಾದ್ ಮಹಾರಾಜರು ಭಾಗವತದ 7ನೇ ಸ್ಕಂದಡ ಪನ್ಪೇರು ಬಾಕಿದ ಒವೇ ಸುಖ ಭೋಗಗೆ ನಮ್ಮ ಇಚ್ಛೆ ಮಂತಿಜಿಲ್ಲ ನಮಕ್ ತಿಕ್ಕೊಂಡಿಗೆ ಅಂಡ ಈ ಸಾವಿರದು ದೂರ ಆವಂಡ ನಮ್ಮ ಇಚ್ಛೆ ಮನ್ಪೊಡೆ ಅವು ಶಾಸ್ತ್ರ ಸ್ಪಷ್ಟವಾದ ಪಂತು ಸಾವಿರದು ದೂರ ಆಂಡ ನಮ್ಮ ಇಚ್ಛೆ ಮನ್ಪೊಡೆ ಅವು ತನ್ನಾತೆಗೆ ಆಪು ಜೊತೆ ಪೈಲಾಯರ ಬೇಲೆ ಇಜ್ಜು ಪಾಸಾಯರ್ನ ಬೇಲೆ ಪುನೆ ಅಂಚದ್ ಮುಲ್ಪ ಪನ್ಪೇರು ಮುಲ್ಪ ಪ್ರಭುಪಾದ ಪನ್ಪೇರು ನಮಕ್ ಅಂಚಾಯ್ನೆರ್ದವರ ಜನನ ಮರಣದ ಆಮೆಕ್ ಪೋಯರೆ ಹಂಬಲಿಸವನ ಹೈಕ ಸತ್ವನ ಹೊಂದಿಪ್ಪರೆ ಬಲ್ಲೆನ್ ಶ್ರೀ ಚೈತನ್ಯರು ಬೋಧಿಸದೇರು ಪಂಡ ಈ ಜಗತ್ತಡ್ ಸುಖಿ ಆಯರೆ ಈಜಿಂದ ಸ್ವರ್ಗೀಯ ಜಗತ್ತಿಗೆ ಏರರೆ ಪ್ರಯತ್ನಿಸರೆ ಬಲ್ಲಿಗೆ ನಮ್ಮ ಪಂಡಂದು ಕೆಲವು ಜಾಗೆಡು ಓಲ್ಪಂಡು ಬರ್ಪುಂಡು ಕೆಲವು ಜಾಗೆಡು ಬರ್ಪುಂಡು ಪಂಡ ಭಾಗವತಡ್ಲ ಉಂಡತೆ 5ನೇ ಅಧ್ಯಾಯಡು ನಾರದರು ಒಂಜಿ ಜಾಗೆಡು ಪನ್ಪೇರು ವೇದವ್ಯಾಸೆಗು ಪಂಡ ನಮ್ಮ ಇಡೀ ಬ್ರಹ್ಮಾಂಡ ಮಿತ್ತಡ್ದು ತಿರ್ತು
ತೂ ಮುಟ್ಟಲವು ದುರ್ಲಭಗೆ ಅಯ್ಯನ ಪ್ರಾಪ್ತಿ ಮನ್ಪರೆ ನಮ್ಮ ಪ್ರಯತ್ನ ಮನ್ಪೊಡಿಗೆ ನಾರದೇರು ವೇದವ್ಯಾಸರೇ ಪನ್ಪರು ಈ ಪಾತ್ರ ಒಂಜಿನ ಸ್ಕಂದದ 5ನೇ ಅಧ್ಯಾಯ ಅದೇ 5 ಅಧ್ಯಾಯ ವೇದವ್ಯಾಸರನ ನಾರದೇರ್ನ ಸಂಭಾಷಣೆ ಪಣ ಭಾಗವತದ ವಿಷಯ ಅಂಚದ ನಮ್ಮ ಜಗತ್ತಡು ಸುಖಿಯಾರೆ ಸ್ವರ್ಗಗೇರರೆ ಪ್ರಯತ್ನಿಸಾರೆ ಬಲ್ಲಿ ಹೈಕ ಸಂಪತ್ತು ಜೋಕ್ಲು ಇಲ್ಲ ಪಶುಲೆಡ್ದು ಪ್ರಯತ್ನಿಸಾರೆ ಬಲ್ಲಿ ಪನ್ಪುನ ನೆತ್ತಾರ್ಥ ಐಕೋಸ್ಕರ ನಮ್ಮ ಪ್ರಯತ್ನ ಮನ್ಪೊಡು ಇಜ್ಜಿಗೆ ಅವೇ ಅಂಡ ದೇವರ ನಾಡೆ ಪೋಯರೆ ನಮ್ಮ ಪ್ರಯತ್ನ ಮನ್ಪೊಡು ಅಂಚದ ಪ್ರಭುಪತ್ ಪನ್ಪೇರ್ ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ ಶುದ್ಧ ಭಕ್ತಿರ್ದು ಮುಕ್ತಿ ಎಂಚ ಅಗೋಚರವಾದ ಸಾಧಿತ ಆಪುಂಡ ಐಕ್ ವಾ ಕುರುಹುಲೆಲ್ಲ ಪನೆರ ಆತಂಡ ಪನ್ಪುನೇನು ವಿವರಿಸಲಾತನ ಬದ್ಧಾತ್ಮರಿಗೆ ರಡ್ಡು ಬಗೆತ ಜೀವನದ ಅಂತಸ್ತುಂಡಿಗೆ ಬದ್ಧಾತ್ಮರಿಗೆ ರಡ್ಡು ಜೀವನದ ಅಂತಸ್ತುಂಡಿಗೆ ಒಂಜಿ ಅಂತಸ್ತು ಈ ಪ್ರಸಕ್ತ ಜೀವನಡುಂಡು ನನೊಂಜಿ ದುಂಬುದ ಜನ್ಮಗ ನಮ್ಮ ಸಿದ್ಧತೆ ಆದುಂಡಿಗೆ ನಮ್ಮ ಸತ್ವಗುಣ ಟಿತ್ತಂಡ ಊರ್ಧ್ವ ಲೋಕಗೇರರೆ ಸಿದ್ಧತೆನ ನಡಪವಲಿ ನಮ್ಮ ರಜೋಗುಣ ಟಿತ್ತಂಡ ಕರ್ಮನೆ ಮಸ್ತ್ ಪ್ರಧಾನವಾಯಿನ ಸಮಾಜಡ್ ಉರಿವ ಅಂಚನೆ ತಮೋ ಗುಣ ಟಿತ್ತನ ಪಶು ಜೀವನಗ ಇಜಿನ ಮನುಷ್ಯ ಜೀವನದ ಹೀನ ಸ್ಥಿತಿಗೆ ನಮ್ಮ ಜಪ್ಪೊಲಿದೆ ಇದೇನೆ ಕೃಷ್ಣ ಭಗವದ್ಗೀತೆದ 14ನೇ ಅಧ್ಯಾಯದ 18ನೇ ಶ್ಲೋಕಟ್ ಪನ್ಪೇರು ಊರ್ಧ್ವಂ ಗಚ್ಚಂತಿ ಸತ್ವಸ್ತೆ ಮಧ್ಯೆ ತಿಷ್ಟಂತಿ ರಾಜಸ ಜಗನ್ನ ಗುಣ ವೃತ್ತಿಶ್ಚ ಅದೋ ಗಚ್ಚಂತಿ ತಾಮಸ ಅದೇ ಸತ್ವಗುಣ ತಗ್ಲು ಊರ್ಧ್ವ ಲೋಕಕ್ಕೆ ಪೋಪೆರು ರಜೋದು ಗುಣ ತಗ್ಲಿ ಭೂಮಿದ ಮಿತ್ತು ಪುಟ್ವೇರು ತಮೋ ಗುಣ ತಗ್ಲು ಒಂದು ಪಣೆ ತಿರ್ತದ ಪಣ ಒಂಜ ಪ್ರಾಣಿಯೋನಿ ಇಜಿನ ಮುಲ್ಪನೆ ಹೀನ ಸ್ಥಿತಿಗೆ ಜಪ್ಪೇರು ಆಂಡ ಭಕ್ತಗ ಇಂಚಿನ ಇಹದ ಇಜಿನ ಪರದ ಗೊಡವೆ ಇಪ್ಪುಜಿನ್ ಪನ್ಪೇರು ದಾಯಪಂಡ ವಾ ಜೀವನಡ್ಲ ಹೈಕ ಸಮೃದ್ಧಿಡು ಉನ್ನತ ದರ್ಜೆ ಹೀನ ದರ್ಜೆ ಜೀವನನ ಬಯಸುಜೆ ಅಪ್ಪಗ ಭಗವಂತನ ಬೇಡುವೆ ಭಗವಂತನ ಬೇಡುವೆ ಎನ್ನ ಪ್ರೀತಿದ ಪ್ರಭುವೆ ಯಾನು ಉಲ್ಪ ಪುಟ್ಟುವೆ ಪನ್ಪುನ ಮುಖ್ಯ ಆತ್ತು ಆಂಡ ಭಕ್ತನ ಇಲ್ಲಡು ಪಿಜಿನಾದ ಆಂಡಲ ಪುಟ್ಟುನಂಚೆನ ಅವಡು ತುಲೆ ಪಂಡಂದು ಈ ಕುಮಾರೆರ್ಲ ಪನ್ಪೇರು ಬ್ರಹ್ಮಣ 4 ಜೋಕ್ಲು ಇಲ್ಲರತೆ ಅಕ್ಲು ಪನ್ಪೇರು ವೈಕುಂಠ ಪೋಪೇರು ಒಂದು ಕತೆ ಬರ್ಪುಂಡು ಭಾಗವತಡೆ ಬರ್ಪುಂಡು ಅಂಚದ ಭಗವಂತ ಇರಿ ಎಂಕ್ಲೇನ ನರಿ ನಾಯಿ ಆದಾನ್ಲ ಪುಟ್ಟಾಲೆ ಆಂಡ ಪಂಡ ಇರ್ನ ಭಕ್ತಿರ್ದ ಎಂಕ್ಲೇನ ಒಂಜಿ ದೂರ ಮನ್ಪುಡ್ಚಿ ಅಂಚ ಸುಮಾರು ಕತೆ ಉಂಡು ಅಂಚದ ತುಲೆ ಪ್ರಭುಪದೈನೆ ಪನ್ಪೇರು ಆಂಡ ಭಕ್ತೇನ ಇಲ್ಲಡ್ ಪಿಜಿನ ಆಂಡಲ ಪುಟ್ಟವನಂಚೆನ ಆವಡನ್ ಆಣ ಶುದ್ಧ ಭಕ್ತೆ ಈ ಹೈಕ ಬಂಧನಡ್ದ ಮುಕ್ತಿಗೋಸ್ಕರ ಭಗವಂತಡ ಪ್ರಾರ್ಥಿಸೌಜಿಗೆ ವಾಸ್ತವಿಕವಾದ ಶುದ್ಧ ಭಕ್ತೆ ಆಯ ವ್ಯಕ್ತಿಗೆ ಯೋಗ್ಯ ಪಂಡದ್ಲ ಭಾವಿಸೌಜೆಗೆ ಮುಕ್ತಿಗೆ ಯೋಗ್ಯ ಪಂಡ್ಲ ಭಾವಿಸೌಜೆ ತನ್ನ ಗತ ಜೀವನನ ದುಷ್ಕೃತ್ಯನ ಲೇನ ಪರಿಗಣಿಸದ ತಾನು ಅತ್ಯಂತ ತೀರ್ಥದ ಪ್ರಾಂತವಾಯಿನ ನರಕ ಹೇರಲೆ ಯೋಗ್ಯ ಪಂಡದ ಭಾವಿಸವೆ ತುಲೆ ಆಯನ್ವೇ ಯಾನ್ ನರಕಗ್ ಪೋಯರ್ನೆ ಯೋಗ್ಯ ಯಾಪಲ ಆಯ್ಡ ಅಹಂಕಾರ ಉಪ್ಪುಜಿ ಈ ಜೀವನಡ್ ಯಾನ್ ಭಕ್ತೆ ಆರೆ ಇಚ್ಛೆ ಮಂತನ ಆಯ್ತ ಅರ್ಥ ಎನ್ನ ಸುಮಾರು ಪೂರ್ವ ಜನ್ಮಲೇಡು ಯಾನ್ ನೂದೆ ತಾತು ಪುಣ್ಯ ಮಂತದೆ ದತ್ತು ಅವು ಸಾಧ್ಯ ಇಜ್ಜಿ ಅಂಚಾಯನದ ಭಕ್ತೆ ಸದಾ ತನ್ನ ನೈಜ ಸ್ಥಿತಿದ ಪ್ರಜ್ಞೆ ಇತ್ತನಯ ಅದು ಪೇಪಣ ಆಯ್ ಗೊತ್ತು ಯಾನ್ ಎಂಚಿನ ಆದಿತ್ಯ ದೇವರ್ನ ಕೃಪೆಡ್ದಿ ಯಾನ್ ಈ ಸ್ತರಗ ಬತ್ತೆ ಅಂದ ಯಾಪಲ ನೆನಪು ದೀಪೆ ಅಂಚದ ಭಗವಂತಗ ಸಂಪೂರ್ಣ ಶರಣ ಆಪುನೆಡ್ದು ಭಗವತ್ ಅನುಗ್ರಹಡ್ದು ಮಾತ್ರನೇ ಆಯನ ಸಂಕಟ ಕುಗ್ಗುಣು ಪಂಡದ ಭಗವದ್ಗೀತೆಡ್ ಪಂತೇರು ಅದೇ ಅಂಚ ಭಗವಂತ ಪನ್ಪೇರತೆ ಎಂಕ್ ಶರಣಾಲ ಪುರಾ ಬಗೆತ ಪಾಪ ಪೂರ್ಣ ಪ್ರಕ್ರಿಯೆಡ್ದು ನಿಕ್ ಯಾನ ರಕ್ಷಣೆನ್ ಕೊರ್ಪೆ ಅವು ಭಗವತ್ ಕೃಪೆ ಅದೇ ನೋ ಶ್ಲೋಕ ಏರೆಕ್ ಪನೋಲಿ ಏತನೇ ಶ್ಲೋಕ ಭಗವದ್ಗೀತೆ ಮುಲ್ಪ ಪ್ರಭುಪಾದ್ ಪನೊಂದುಲ್ಲೇರು ಎಂಕ್ ಶರಣಾಲ ಪುರಾ ಬಗೆತ್ತ ಪಾಪ ಪೂರ್ಣ ಪ್ರತಿಕ್ರಿಯೆಲೆರ್ದು ನಿಕ್ಯಾನ ರಕ್ಷಣೆ ಕೊರ್ಪೆ
ವೆರಿ ಗುಡ್. ಅದೇ ಜಯರಾಜ್ ಪ್ರಭು ಪಂಡೇರ್, ಸವಿತಾ ಮಾತಾಜಿ ಪಂಡೇರ್ 1866. ಅದೇ ಆ ಭಗವದ್ಗೀತೆದ ಲಾಸ್ಟ್ ಸಂದೇಶ ಭಗವಂತನ. ಅದೇ ರಾಮಾನುಜಾಚಾರ್ಯರು ಈ ಶ್ಲೋಕದ ಮಿತ್ತು ಬಾರಿ ಜೋರ್ ಕೊರ್ಪೇರು. ಮಸ್ಟ್ ಇಂಪಾರ್ಟೆಂಟ್ ಶ್ಲೋಕಗೆ ರಾಮಾನುಜಾಚಾರ್ಯರು ಪನ್ಪೇರು, ಶ್ರೀ ಸಂಪ್ರದಾಯದ ಆಚಾರ್ಯರು. ಮತ್ತೆ ಭಗವಂತಗೆ ಶರಣಾಗತ್ಯ ಅವಡು, ಭಗವಂತ ರಕ್ಷಣೆಯನ್ನು ಕೊರ್ಪೇರು. ಅವು ಭಗವಂತ ಕೃಪೆ ಆಂಡ ಭಗವಂತನ ಪಾದ ಕಮಲಲೆಗ ಶರಣಾಯ್ನಾಯನ ತನ್ನ ಗತ ಜೀವನ ದುಷ್ಕೃತ್ಯಲೇನ ಮನ್ಪೆರನೆ ಇಜ್ಜಿ ಪಂಡದ ನೆತ್ತ ಅರ್ಥಾತ್. ತುಲೆ ಗತ ಪಂಡ ತನ್ನ ಗತ ಜೀವನ ದುಷ್ಕೃತ್ಯಲೇನ ಮನ್ಪೆರ್ನೆ ಇಜ್ಜಿ ಪಂಡ ನೆತ್ತ ಅರ್ಥಾತ್ ಭಕ್ತೆ ಸದಾ ಪ್ರಾರ್ಥಿಸವೇ ಎನ್ನ ದುಷ್ಕೃತಿಲೆಗೋಸ್ಕರ ಯಾನು ಕೂಡ ಪುಟ್ವೆನ ಆಂಡ ಎನ್ನ ಪ್ರಾರ್ಥನೆ ಉಂಜೆ ಯಾನ್ ಇರ್ನ ಸೇವೆನು ಪಂಡ ದುಂಬು ಕೊನೊಪ್ಪುನಂಚೆನ ಆವಡನ್ ಪಂಡ ದೇವರೇ ಎನ್ನ ಸೇವೆ ಪಂಡ ಸೇವೆ ಎಂಕ್ ಸ್ಟಾಪ್ ಆಯಿರಬಲ್ಲಿ. ಸೇವೆ ಸ್ಟಾಪ್ ಆಯಿರಬಲ್ಲಿ ಏನ್ ಪನ್ಪೇರ್ ಅಂಚದ ಭಕ್ತಗ ಆತ್ ಮಾನಸಿಕ ಬಲ ಇಪ್ಪುಂಡು ಆಯೆ ಭಗವಂತನ ಪ್ರಾರ್ಥಿಸವೇ ಯಾನು ಕೂಡ ಪುಟ್ಟುವೆನ ಆಂಡ ಯಾನ್ ಇರ್ನ ಶುದ್ಧ ಭಕ್ತನೆ ಇಲ್ಲಡ ಪುಟ್ಟು ನಂಚೆನ ಆವಡನ್. ತುಲೆ ಶುದ್ಧ ಭಕ್ತನ ಇಲ್ಲಡ ಪುಟ್ಟು ನಂಚೆನ ಆವಡನ್. ಅಂಚಾಯ್ನೇರ್ದಾವರ ಎನನ ಅಭಿವೃದ್ಧಿ ಪಡಿಸವನೇರ ಯಾನು ಕುಡೊಂಜಿ ಅವಕಾಶನ್ ಪಡೆಯೋಲಿ. ತುಲೆ ಆತ್ ಪನೊಂದು ಪೊಪ್ಪ್ಯಾರು ಕುಡೊಂಜಿ ಅವಕಾಶನ ಯಾನು ಪಡೆಯೋಲಿ. ಅತೆ ಇಜಿನ ನಮ ಗೊತ್ತುಜ್ಜಿ ಐಕೆ ಭಗವದ್ಗೀತೆ ಕೃಷ್ಣ ಪನ್ಪೇರ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತೋ ಮಹತೋ ಭಯಾತ್. ಪಂಡ ನಮ್ಮ ಧರ್ಮದ ಸಾದಿಡು ಚೂರು ದುಂಬು ಪೊಳ್ಳೊಂಡತೆ ನೆಕ್ಸ್ಟ್ ಮನುಷ್ಯ ಜನ್ಮ ಗ್ಯಾರಂಟಿ. ಅದೇ ನಮಕ್ ಭಗವಂತನೇ ಪನ್ಪೇರು. 2ನೇ ಅಧ್ಯಾಯದ 4ನೇ ಶ್ಲೋಕ ನೇಹಾ ವಿಕ್ರಮ ನಾಶೋಸ್ತಿ ಪ್ರತ್ಯವಾಹ್ಯೋ ನ ವಿದ್ಯತೆ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತೋ ಮಹತೋ ಭಯಾತ್. ಮಲ್ಲ ಭಯಡ್ದು ನಮ್ಮ ಪಾರಪ್ಪ ಚೂರು ಭಕ್ತಿ ಮಂತಲ್ನ. ಅಂಚದು ನೆಕ್ಸ್ಟ್ ಪನ್ಪೇರ್ ಪ್ರಭುಪಾದ 3ನೇ ಪ್ಯಾರಾಗ್ರಾಫ್ ಶುದ್ಧ ಭಕ್ತೆ ದುಂಬುದ ಜನ್ಮಡ್ ತನ್ನ ಉನ್ನತಿಗೋಸ್ಕರ ವ್ಯಾಕುಲಾದು ಪೂಜೆ ಆಯೆ ಅಪಗನೆ ಅಂಚಿನ ಹಂಬಲನ ತ್ಯಜಿಸಾದ್ ಬುಡ್ದುಪ್ಪೆ ಗೃಹಸ್ಥಗ ಇಜಿನ ಪಶು ಆದಲ ಜನ್ಮ ತಲೆನ ಉವೆ ಜೀವನಡ್ಲ ಕೆಲವು ಜೋಕುಲು ಒಂತ ಸಂಪನ್ಮೂಲನ ತುಸು ಸ್ವತ್ತುಲೇನ ಪಡೆಯೊಡೆ ಬೋಡಾದ್ ಬರ್ಪುಣ ಆಂಡ ಭಕ್ತೆ ಉವೆಲ್ನ ಸಂಪಾದಿಸವನೆಟ್ ವ್ಯಾಕುಲಾದು ಪೂಜೆ ಆಯೆ ಭಗವದ್ ಅನುಗ್ರಹಡ್ದೆ ಪೂರೆಲ್ಲ ಪಡೆವೆ. ತುಲೆ ನಮನೆಕ್ಕು ಪಂಡ ಆತೇಟೆ ಅತ್ತಂದೆ ಆತೇಟೆ ಆಯ್ ತೃಪ್ತಾಪೆ ಪಂಡ ಇತ್ತನೇಟ ಆಯ್ ಖುಷಿಯಾದುಪ್ಪೆ. ಅಂಚದ ಆಯೆ ತನ್ನ ಸಾಮಾಜಿಕ ಸ್ಥಿತಿನ ಸುಧಾರಿಸವೇನ ತನ್ನ ಜೋಕುಲ್ನ ಶೈಕ್ಷಣಿಕ ಸ್ಥಿತಿನ ಅಭಿವೃದ್ಧಿ ಪಡಿಸಬೇನ ಆಸಕ್ತ ಆದಿಪ್ಪುನ್ನೆ ಇಜ್ಜೆ. ಅಂಚದ ಪಂಡ ಆಯೆ ಕಾಲಿ ಐಟೆ ಉಪ್ಪುಜೆ ಕುಟುಂಬ ಭರಣೇನವ ಬಾಕಿದಕ್ಲ ಐಟೆ ಅತೆ ಮೆಟ್ಟು ಸುಖದೇವ್ ಗೋಸ್ವಾಮಿ ಪನ್ಪೆ ಭೌತಿಕ ವ್ಯಕ್ತಿ ಎಂಚಾಗೆ ಪಂಡ ಆಯೆ ಟೈಮ್ನ ಎಂಚ ಹಾಲ್ ಬನ್ಪೆ ನಿದ್ರಯ ಡ್ರಿಯತೆ ನಕ್ತಂ ವ್ಯವಾವಯೇ ಚವಾವಯ ದಿವಾಚಹೆ ಹರ್ತೆ ರಾಜನ್ ಕುಟುಂಬ ಭರಣೇನವ ಕಾಲಿ ಕುಟುಂಬ ತೂಪುನೇಟೆ ఆయన ಟೈಮನ್ನು ಸ್ಪೆಂಡ್ ಮನ್ಪೆ ಅಣ್ಣ ಮೀಂಚ ಆದುಪ್ಪುಜೆ ಆಯೆ ಉದಾಸೀನ ಆದುಪ್ಪುಜೆ ಕರ್ತವ್ಯ ಪರ ಆದುಪ್ಪೆ ఆయన ಡ್ಯೂಟಿ ಮನ್ಪೆ ಅದೇ ಫ್ಯಾಮಿಲಿ ತೂಪುಜೆ ಅಂದಿಜ್ಜಿ ಫ್ಯಾಮಿಲಿ ಪೂರ ఆయన ಡ್ಯೂಟಿ ಅವಲೊಂಜಿ ಕರ್ತವ್ಯ ಅವೇ ಐನಾಯ ಮನ್ಪೆ ఆయన ಸ್ಪಷ್ಟವಾದ ಪ್ರಭುಪಾದ ಪನ್ಪೇರು ಕರ್ತವ್ಯ ಪರ ಆದುಪ್ಪೆ ಕರ್ತವ್ಯನ ఆయన ಡ್ಯೂಟಿ ನಾಯ ಮನ್ಪೆ ಆಂಡ ಅಶಾಶ್ವತವಾಯಿನ ಗೃಹಸ್ಥ ಜೀವನನ ಸಾಮಾಜಿಕ ಬದುಕನ ಉನ್ನತ ಗೊಲಿ ಮನ್ಪುನೇಟೆ ಮಸ್ತ್ ಕಾಲನ ಆಯ್ ಸ್ಪೆಂಡ್ ಮನ್ಪುಜೆ ಖಾಲಿ ಫ್ಯಾಮಿಲಿ ನೆಟ್ಟೆ ಪೊಕ್ಕಡೆ ಕಾಲನ್ ಟೈಮ್ನ ಆಯ್ ವೇಸ್ಟ್ ಮನ್ಪುಜೆ ಆಯೆ ಭಗವಂತನ ಸೇವೆಡು ಪೂರ್ಣವಾದ ತೊಡಗುವೆ ದೇವರ ಸೇವೆಡು ಆಯ್ ಕಂಪ್ಲೀಟ್ ಎಂಗೇಜ್ ಆಪೆ ನೆತ್ತ ಅರ್ಥ ನೆತ್ತ ವ್ಯವಹಾರಲೆಗೆ ಏತು ಮಾತ್ರ ಅಗತ್ಯ ಉಂಡು ಆತ ಟೈಮ್ ಮಾತ್ರ ಉಪಯೋಗಿಸೆ ಯಥಾರ್ಹಂ ಉಪಯುಂಜತ
ಅದೇ ಪಣ ಆಯ್ ಗೊತ್ತುಂಡು ಯಾನ್ ಫ್ಯಾಮಿಲಿಗೆ ಎತ್ತು ಟೈಮ್ ಕೊರೋಡು, ದೇವರಿಗೆ ಎತ್ತು ಟೈಮ್ ಕೊರೋಡು, ಮತ್ತೆ ಮೊಕ್ಕೆನ್ನ ಶರೀರಗ್ ಎತ್ತು ಟೈಮ್ ಕೊರೋಡು ಅವು ಮತ್ತೆ ಆಯ್ ಗೊತ್ತುಪುಂಡು. ಯಥಾರ್ಹಂ ಉಪಯುಂಜಾತ ಪನ್ಪೇರು ಪಂಡ ಬಾಕಿದ ವ್ಯವಹಾರಗೆ ಎತ್ತು ಮಾತ್ರ ಅಗತ್ಯ ಉಂಡು ಆತೇ ಟೈಮ್ ನಾಯ್ ಉಪಯೋಗಿಸ್ತವೆ. ಅಂಚೆ ಶುದ್ಧ ಭಕ್ತೆ ದುಂಬುದ ಜೀವನಡ್ ಎಂಚಿನ ಆಪುಣು ಪನ್ಪುಲ್ನ ಲೆಕ್ಕ ಮನ್ಪುಜಿಗೆ ನೆಕ್ಸ್ಟ್ ಜನ್ಮಡ್ ದಾದಾವುನ್. ಅದೇ ಭವಿಷ್ಯದ ಬಗ್ಗೆ ಆಗ್ಲಿ ಭೂತದ ಒಂದು ಭವಿಷ್ಯದ ಬಗ್ಗೆ ಎಲ್ಲ ಯೋಚನೆ ಮನ್ಪುಜಾರು. ಅದೇ ಅಂಚಿನಕ್ಲೆ ನಮ್ಮ ಐತೆ ಎಂದು ಕೆನ್ಬ ಈ ಜಗತ್ತಡು ಶ್ರೀಮಂತವಾಯಿನ ವ್ಯಕ್ತಿ ಅದೇ ಅಕ್ಲೆ ಇಂಚ ಉಪ್ಪೇರು ಮಹಾಭಾರತ ಪನ್ಪುಂಡು. ಅಂಚದ ಕುಟುಂಬ ಜೋಕುಲು ಸಮಾಜನ ಲೆಕ್ಕ ಲೆಕ್ಕಿಸೌಜೆ ಪಂಡ ಆಯ ಕೃಷ್ಣ ಪ್ರಜ್ಞೆಡ್ ಭಗವಂತನ ಸೇವೆಡು ಪೂರ್ಣವಾದ ತೊಡಗುವೆ ಭಕ್ತೆ ದೇಹ ಬುಡ್ನ ತಕ್ಷಣ ಭಗವಂತ ಭಕ್ತಗ್ ಅರಿವಿಜ್ಜನ್ ಅಂಚೆನೆ ಅರೆನ್ ತನ್ನ ಅಲೌಕಿಕ ಧಾಮಗು ಶೀಘ್ರವಾದ ಸ್ಥಳಾಂತರಿಸನ ವ್ಯವಸ್ಥೆಯನ್ನು ಮನ್ಪೇರು ಪಂಡದು ಭಗವದ್ಗೀತೆ ಪಂತೇರು ಅದೇ ಭಗವಂತ ಪಂತೇರು. ಪಂಡೊಂದು ಶ್ಲೋಕ ಎರೆಗೆ ನೆನಪುಂಡು ಪ್ರಭುಪಾದ ಪನ್ಪೇರು. ಭಕ್ತೆ ದೇಹ ಬುಡ್ನ ತಕ್ಷಣ ಭಗವಂತ ಭಕ್ತಗ್ ಗೊತ್ತಿಜ್ಜನ್ ಅಂಚೆನೆ ಆಯನ್ ತನ್ನ ಅಲೌಕಿಕ ಧಾಮಗು ಶೀಘ್ರವಾದ ಸ್ಥಳಾಂತರಿಸೋನ ವ್ಯವಸ್ಥೆ ಮನ್ಪೇರು. ಪಂಡದು ಭಗವದ್ಗೀತೆಡ್ಲ ಪಂತರತೆ ಅಂಚ ತ್ಯಕ್ತ್ವಾ ದೇಹಂ ಪುನರ್ಜನ್ಮ ನೈತಿ ಮಾಮೇತಿ ಸೋ ಅರ್ಜುನ. ಈ ದೇಹ ಬುಡ್ನ ಇರ್ಬೇಕು ಅಕ್ಲು ಕೂಡ ಮುಲ್ಪ ಪುಟ್ಟುಜಾರು ಪಣ ಏನ ದಾಮನ ಬತ್ತ ಸೇರುವೆರನ್ನು ಭಗವಂತ ಪಂಪೇರು ಭಗವದ್ಗೀತೆ. ಅಂಚ ದೇಹ ತ್ಯಾಗರ್ದು ಬೊಕ್ಕ ಆಯೆ ನನೊಂಜಿ ಅಮ್ಮನ ಗರ್ಭನ ಪೂಜೆ. ಅದೇ ಈಜಿನ ಅಮ್ಮನ ಗರ್ಭಡು ಗಡಿ ಗಡಿ ಶಂಕರಾಚಾರ್ಯರು ಬಾರಿ ಪೋಲು ಪನ್ಪೇರು. ಪುನರಪಿ ಜನನಂ ಪುನರಪಿ ಮರಣಂ ಜಠರೇ ಶಯನಂ ಏ ಸಂಸಾರೇ ಬಡ ದುಸ್ತಾರೆ ಕೃಪಯಾ ಪಾಹಿ ಮುರಾರೆ ಅಂತ ಪನ್ಪೇರು. ಅದೇ ಅಂಚದು ಈ ಜಂಜಾಟಡು ಜನನ ಮರಣ ಚಕ್ರ ಬೇಕಾರ್ ಅದೇ ಗಡಿ ಗಡಿ ಎತ್ತು ಭಂಗ ಬರೋಡು ಅದೇ ಅಮ್ಮನ ಬಂಜಿಡ್ ಕಷ್ಟ ಅನುಭವಿಸೋಡು ಪನ್ಪುಂಡು ಭಾಗವತಲ ಪನ್ಪುಂಡು. ನೆಕ್ಸ್ಟ್ ನಮ್ಮ ಕಲ್ಪವೇ ಅಮ್ಮನ ಬಂಜಿಡ್ ಎತ್ತು ಭಂಗ ಆಪುಣೊಂದು ನೆಕ್ಸ್ಟ್ 31ನೇ ಅಧ್ಯಾಯ ನಮ್ಮ ಕಲ್ಪ. ಇತ್ತ ನಾವು 25ನೇ ಅಧ್ಯಾಯಡುಲ್ಲ ಆ ಫುಲ್ಲು ಚಾಪ್ಟರ್ 31ನೇ ಅಧ್ಯಾಯ ಪಣ ಅಮ್ಮನ ಬಂಜಿಡು ಜೀವಾತ್ಮ ಎಂಚ ಭಂಗ ಬರ್ಪುನು ಏತ್ ಕಷ್ಟನ ಅನುಭವಿಸನೆ ನೆಕ್ಸ್ಟ್ ನಮ್ಮ ಕಲ್ಪ ಭಾಗವತ ಪೂರಲ್ನ ನಮಗ್ ಬಾರಿ ಪೊಲ್ಲು ತೆರಿಪಾವನು. ಅಂಚದ ಆಯ ದೇಹ ತ್ಯಾಗದ ಬೊಕ್ಕ ಆಯ ನನೊಂಜಿ ಅಮ್ಮನ ಗರ್ಭದಲ್ಲೇ ಪೋಪುಜೆ. ಸರಳ ಸಾಧಾರಣ ಜೀವಿ ಮರಣದ ಬೊಕ್ಕ ತನ್ನ ಕರ್ಮಗನುಗುಣವಾಯಿನ ನನೊಂಜಿ ರೀತಿದ ದೇಹನ ತಲೆರೆ ಕುಡೊಂಜಿ ಅಮ್ಮನ ಗರ್ಭನ ದಾಟುವೆ ಗರ್ಭ ಪಣ ಇದೇನ್ ಪನ್ಪೇರು ಕರ್ಮಣ ದೈವ ನೇತ್ರೇಣ ಜಂತುರ್ದೇಹ ಪಪತ್ತಯೇನ್ ಭಾಗವತನೇ ಪನ್ಪುಂತುಲೆ ಈ ಶ್ಲೋಕ ಬರ್ಪುಂಡು ಬಾರಿ ಪೊಲ್ಲು ಪಣ ಕರ್ಮ ನಮ್ಮ ಕರ್ಮಗನುಸಾರವಾದ ನಮ್ಮ ಈ ಶರೀರನ ಬುಡ್ದು ಕುಡೊಂಜಿ ಶರೀರ ಪೋಪಂಗೆ ತುಲೆ ಮೂಜಿನ ಸ್ಕಂದನೆ ಪನ್ಪುನೆ ಇನ್ನು ಒಂಜಿ ಶ್ಲೋಕ ತೋಜವೆ ಮಾತೆರೆಗ್ಲ 31ನೇ ತುಲೆ ಕಪಿಲ ಇನ್ಸ್ಟ್ರಕ್ಷನ್ಸ್ ಆನ್ ದ ಮೂಮೆಂಟ್ಸ್ ಆಫ್ ದ ಲಿವಿಂಗ್ ಎಂಟಿಟೀಸ್ ತುಲೆ ಬಾರಿ ಪೊಲ್ಲುಡ್ ಮುಲ್ಪ ಕಪಿಲ ಭಗವಂತನ ಪನ್ಪೇರು. ಶ್ರೀ ಭಗವಾನ್ ಉವಾಚ ಕರ್ಮಣ ದೈವ ನೇತ್ರೇಣ ಜಂತುರ್ದೇಹೋಪಪತ್ತಯೇ ಸ್ತ್ರಿಯಾ ಪ್ರವಿಷ್ಟ ಉದರಂ ಪುಂಸೋ ರೇತಕನಾಶ್ರಯ. ದ personality of Godhead said, under the supervision of the Supreme Lord and according to the result of his work, the living entity, the soul, is made to enter into the womb of a woman through the particle of male semen to assume a particular type of body. ಕರ್ಮಣ ದೈವ ನೇತ್ರೇನ ನಮ್ಮ ಕರ್ಮಗನುಸಾರವಾದ ನಮ್ಮ ಈ ಶರೀರನ್ ಬುಡ್ದು ಕುಡುಂಜಿ ಅಮ್ಮನ ಗರ್ಭನ ಪ್ರವೇಶ ಮನ್ಪ ಭಾಗವತನೇ ಪನ್ಪುಂಡು ಅವೇ 31ನೇ ಅಧ್ಯಾಯ ಮಾತೆರೆಗಳ ತೋಜುನ್ ಮುಲ್ಪ ಅದೇ ಫಸ್ಟ್ ಶ್ಲೋಕ ಭಗವಂತ ಕಪಿಲ ಭಗವಂತ ಪನ್ಪುನೆ
ಅವೇ ಭಾಗವತ ಪೂರೇಕ್ಲ ಆನ್ಸರ್ ಮನ್ಪು ನಮಕ್. ಅಂಚದ್ ದೇಹತ್ಯಾಗ ಮಂತನೇರ್ದು ಬೊಕ್ಕ ಆಯೆ ನನೊಂಜಿ ಅಮ್ಮನ ಗರ್ಭದೊಲೆ ಪೋಪುಜೆ. ಅಂಚದ್ ಸರಳ ಸಾಧಾರಣ ಜೀವಿ ಸೈತನೇರ್ದು ಬೊಕ್ಕ ತನ್ನ ಕರ್ಮಗ ಅನುಗುಣವಾಯಿನ ನನೊಂಜಿ ರೀತಿದ ದೇಹನ ತಲೆರೆ ಕುಡೊಂಜಿ ಅಮ್ಮನ ಗರ್ಭಗ್ ದಾಟುವೆ. ಅಂಚದ್ ಭಕ್ತಗ ಸಂಬಂಧಿಸೈನ ಅಂಚಿನೆ ಪನ್ಪುನಾಂಡ ಆಯೆ ಭಗವಂತನ ಸಂಗಡ್ ವರಕ್ ಆಧ್ಯಾತ್ಮಿಕ ಜಗತ್ತದ ಸಂಕ್ರಾಂತ ಆಪೆ. ಅವು ಭಗವಂತನ ವಿಶೇಷ ಕೃಪೆ. ಅವು ಎಂಚ ಸಾಧ್ಯ ಆಪುನ್ ಪನ್ಪುನ ದುಂಬುದ ಶ್ಲೋಕಡ್ ವಿವರಣೆ ಮನ್ಪೇರು ಭಗವಂತ. ಅಂಚದ್ ಭಗವಂತ ಸರ್ವಶಕ್ತ ಆಯ್ನೇರ್ದ ಅವರ ಇಂಚಿನೇನ ಮನ್ಪೆರೆ ಬಲ್ಲಿ ಒಯ್ನಾಡಲ ಮನ್ಪೆರೆ ಬಲ್ಲಿ ಮನ್ಪೆ ಅಂಡ ಸಕಲಲ ಎಸಗ ಅಂಚದ್ ಆಯೆ ಸಕಲ ಪಾಪ ಪೂರ್ಣ ಪ್ರತಿಕ್ರಿಯೆಲೇನ ಕ್ಷಮಿಸವನಾರು ದೇವರು ಉಂಡತೆ ನಮ್ಮ ಪೂರ ಪಾಪಲ್ನ ದೆಪ್ಪೇರು. ಪಾಪನ್ ದೆಪ್ಪುನ ಶಕ್ತಿ ಅರೆಗೆ ಮಾತ್ರ ಉಪ್ಪುನೆ ಬೇತೆ ಓ ದೇವಿ ದೇವತೆ ನಕ್ಲೆ ಜೈಕೋಸ್ಕರನೇ ಕೃಷ್ಣ ಭಗವದ್ಗೀತೆ ಪನ್ಪುನೆ ಅಹಂ ತ್ವಂ ಸರ್ವ ಪಾಪೇಭ್ಯೋ ಅಹಂ ತ್ವಂ ಸರ್ವ ಪಾಪೇಭ್ಯೋ ಪಂಡ ನೆತ ಅರ್ಥ ಇಂಚಿನ ಆಚಾರ್ಯರ್ ಪನ್ಪೇರು ನೆತ ಅರ್ಥಗೆ ಭಗವಂತ ಪನ್ಪೇರು ಬೇತೆ ಓ ದೇವಿ ದೇವತೆಗಳ ಶಕ್ತಿ ಜಿ ನಿನ್ನ ಪೂರ ಪಾಪನ್ ದೆಪ್ಪರೆ ಯಾನ್ ದೆಪ್ಪು ಅಂಚದ ಭಗವಂತೆ ವ್ಯಕ್ತಿ ಯೋರಿಯನು ಶೀಘ್ರವಾದ ವೈಕುಂಠ ಲೋಕಗ ಸ್ಥಳಾಂತರಿಸವ್ರು. ಅವು ದೇವೋತ್ತಮ ಪರಮ ಪುರುಷನ ಅಗ್ರಾಹ್ಯವಾಯಿನ ಶಕ್ತಿ. ಆಯೆ ಶುದ್ಧ ಭಕ್ತರಿಗ ಅನುಕೂಲಕರವಾದ ದಯ ಪಾಲಿಸವೇರು. ಅಂಚದ ಭಕ್ತರಿಗ ಅನುಕೂಲವಾದ ಭಗವಂತದಾದ ಮನ್ಪೇರು ದಯ ಮನ್ಪೇರು. ಇದೇ ನಮ್ಮ ಅರ್ಥವಂತ ನೋಡು ಅವೇ ಬಾರಿ ಸ್ಪಷ್ಟವಾದ ಭಾಗವತ ಉಂಡತೆ ಬಾರಿ ಪೊರ್ಲುಡು ಈ ವಿಚಾರನ್ ಪೂರ ನಮಕ್ ತೆರಿಪಾದು